ಅಂಚ ಅಲ್ಲ ಎಂಕಲ ನಾಯಿ ಸಂಕಲಿಗೆ ಇಟ್ಕೊಂಡ್ಬಿಡ್ರಿ ಅಮ್ಮ ಅಲೆ ನಾಯಿ ಮೂಲುಂಡು. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ತುಲೆ ನನ್ನ ಫ್ರೆಂಡ್ನ ಬರ್ತಡೇ ಇತ್ತು ಸಾರಿ ಮದ್ಮೆ ಅಲ್ಲ ಅಂದರೆ ಡ್ರೆಸ್ದ ಟೆನ್ಷನ್ ಇಂಕು ತುಲೆ ಪೂರ ಡ್ರೆಸ್ ಬಿಡ್ಪಾದಿತ್ತೆ ಪೋಪಾಡ್ನೊಂದು ಗೊತ್ತಾವೊಂದು ಇಂಕಿತ್ತೆ ಡ್ರೆಸ್ ಪಾಪ ಹಾಲು ಸಮೇತ ಆತ ಟೆನ್ಷನ್ ಡಿಜ್ಜೋಲಂದು ಮದ್ಮಲು ಆಂಡ ಇಂಕ್ ಭಾರಿ ಟೆನ್ಷನ್ ಡ್ರೆಸ್ದ ತುಲೆ ಬಿಡ್ಪಾದಿತ್ತೆ ಓಪಾಡ್ನೊಂದು ಗೊತ್ತುಜಿ ಅದು ಕ್ರಿಶ್ಚನ್ದಾಲು ಅಂಚ ಅದೊಂಚೂರು ಡಿಫರೆಂಟ್ ಸ್ಟೈಲ್ ಪಾಡ್ಗ ಅಂದು ಅದಕ್ಕೆ ಒಂದು ಚೂಸ್ ಆತಂಡು ಬೊಕ್ಕಾಗಲ್ಲ ಅಲ್ಲ ರೋಸ್ ಉಂಡು ರೋಸುಗೂ ಅವು ಚೂಸ್ ಮಾಡಿದೆ ತೂಕ ಓ ಪಾಡುವೆ ನಿಂಕ್ಲ ಗೊತ್ತಿತ್ತಿತ್ತೆ ಡ್ರೆಸ್ದ ಭಾರಿ ಟೆನ್ಷನ್ ಆತು ನಿಂಕಿತ್ತೆ ತೂಕ ಓ ಡ್ರೆಸ್ ಪಾಡುವೆ ಇನ್ನೊಂದು ಡ್ರೆಸ್ ಪಾಡಿ ಬಕ್ಕ ತಿಕ್ಕುವೆನಿಗಳಿಗೆ. ಗುಡ್ ಈವ್ನಿಂಗ್ ಮಾತಿರೇಗ್ಲ ಯಾನಿನಿ ದೂರ ಪೋರೆ ಪಿದಾರ್ತಿನ ಪಂಡ ಅವೇ ರೋಸುಕು ಪೋರೆ ಪಿದಾರ್ತೀನಿ ಯಾನಿನಿ ಎನ್ನ ಬೆಸ್ಟ್ ಫ್ರೆಂಡ್ ನಾ ಎಂಕಲು ಫಸ್ಟ್ ಸ್ಟ್ಯಾಂಡರ್ದು ಡಿಗ್ರಿ ಮುಟ್ಟಲ ಎಂಕುಲು ಒಟ್ಟಿಗೆ ಒಂಜೇ ಕ್ಲಾಸ್ಡು ಒಂಜೇ ಬೆಂಚಿಡ್ ಕಲ್ದಿನಗುಲು ಅಂಚ ಅಲ್ಲ ಎಂಕಲ ನಾಯಿ ಸಂಕಲಿಗೆ ಇಟ್ಕೊಂಡ್ಬಿಡ್ರಿ ಅಮ್ಮ ಅಲೆ ನಾಯಿ ಮೂಲುಂಡು ಬೆನ್ಸಿ ಪೋದೆ ಶಿ ಲಕ್ ಸಿಮ ಲೆಪ್ಪು ಸಂಕಲಿಗಿರ್ತಾ ಇದ್ದು ಅಂಚ ಇತ್ತ ರೋಸುಕು ಪೋರೆ ಪಿದರ್ದೆ ಯಾನು ಸೊ ಯಾನು ಇಂಚ ಪಿದಾರ್ದೆ ತುಲೆ ಚೂರು ಸ್ಟೈಲ್ ಹಾಕ ಬಂದು ಫೊರ್ಲು ತೋಜುವೆನೆ ಯಾನು ಎಂಚ ತೋಜೊಂದುಲ್ಲ ಕಮೆಂಟ್ ಮಲ್ಪಲೆ. ಸೊ ನಾನು ಪಿದಾಡ್ಗ ಒಂಜಿ 7 ಗಂಟೆಗೆ ಪೋಯಿ ಬಂದುಲ್ಲ ಎತ್ತೊಂಚೂರು ಫೋಟೋಶೂಟು ವೀಡಿಯೋ ಪೂರ ಮಲ್ಪುಗ ಬಂದು ಚೂರು ರಪ್ಪ ಪಿದಾಡ್ನೆ ನಾನು ಎಂಕ್ ಮೆಗ್ದಿ ಬರುಡು ಆಲ್ ಬತ್ತದು ರೆಡಿ ಆದು ಬೊಕ್ಕ ಒಟ್ಟಿಗೂ ಪೋಪಿನಿ. ಸೊ ನನನಿಗಳಿಗೆ ಏನು ರೋಸುಗೂ ಪೋನಾಗ ತಿಕ್ಕುವೆ ಓಕೆ ಎನ್ನ ಮೆಗ್ದಿ ಬರೊಂದುಲ್ಲೋಲು ಎನ್ನ ಫೋಟೋಗ್ರಾಫರ್ ಆ್ಯಂಡ್ ವಿಡಿಯೋಗ್ರಾಫರ್ ಬರೊಂದುಲ್ಲೇರು ಬೇಗ ಪಿದಾಡ್ ಶಿಲ್ಪ ಅಲ್ಲೇ ಲೇಸ್ತ ಪ್ಯಾಕೆಟ್ ನಾನು ಒಯ್ತಿಗೆ ಆಭರಣದ ಆಂಟಿ ಕೊರ್ನಿ ಏರು ಆಭರಣದ ಅಲ್ಲಿಗೆ ಆಭರಣದ ಆಂಟಿ ಕೊರಿ ಏರಿಕೆ ಹೋಯ್ ನನ್ನ ರಪ್ಪ ಮೀಲ ಹೋಯ್ ನಾನು ಗೈಸ್ ಫೈನಲಿ ಏನು ಬತ್ತ ಹೋಯ್ ನಾನು ಬುಲಾಯಿ ಡ್ರೆಸ್ ನಡಪರೆ ಕಾಪುಜಿ ಅವಳ ಹೆಂಗೆ ಮಾಡ್ತಿದ್ದೆ ಲಂಗ ಕಾರ್ ಕಟ್ಟು ಹೋಯಿ ಬುಲಾಯಿ ಸ್ವಲ್ಪ ಬಂದು ಗೊತ್ತುಜಿ ಸೌಂಡ್ಗೆ ಏನು ಉಂಟು हमारा दोस्त डैरन के सिस्टर के रोज के लिए हम रिग में रहते हैं रिग हमारा 10 दिन के लिए बंद करके डैरन तुम मेरे को 1 साल पहले बताती मैं रिग 10 दिन बंद करके दौड़ के आती इधर नाचने के लिए समझा लगी डैरन नचा बहिणीचा रस दाद सांग रिग बंद कर नाही लागेल यो अर्धी
दादी साहेब डॅरन शाबाश तसे ये एक डाउट होती तुम रोसोर कजर हो के पिराती पिरा नहीं आती तो मैं लॉस जाती पूरा इंडिया में మూడో సెక్లాదే వరి కచ్చా ఎస్మానా మూడగా దేవును ఎస్ లెవెల్ తగ్గ మూడు berbiasa. Tapi kalau enggak sering, cara usah kacak dia ping sangat biasa. Ada tak? Moga som. फोन पे गूगल पे पेटीएम अनस्क्रैच्ड कार्ड्स सर 67 ಅಲ್ಲಿ ಎಷ್ಟು ಇದು